ಹಿಂದೂ ಬಾಂಧವ್ಯರಿಗೆಲ್ಲ ನಾಗರ ಪಂಚಮಿದ ಎದ್ದೆಪ್ಪುಲು. ಗುಡ್ ಮಾರ್ನಿಂಗ್ ಗಾಯ್ಸ್. ಇಂದು ನೆಕ್ಸ್ಟ್ ದಿನ ಇನಿ ನಾಗರ ಪಂಚಮಿ ಅಂಚೆಂಗ್ರಿತ್ತ ಪಿದಾಡ್ದ ನಾಗರ ಪಂಚಮಿ ಬೋರ ಗಾಂಡ ಬೇಗ ಬೇಗ ಪಿದಾಡ್ದ ಅಂಡಿತ್ತೆ ಎಂಕಲ್ಲ ಇತ್ತು ಎನ್ಮರನಗ ಮುಲ್ತು ಪಿದಾಡೋಡು. ಇನಿ ನಾನು ಅಮ್ಮನ ಫ್ಯಾಮಿಲಿ ದಡೆ ಪೋಂದಿಜ್ಜಿ ನಾನು ಪಪ್ಪನ ಫ್ಯಾಮಿಲಿ ದೊಡ್ಡಿಗೆ ಪೋಂದಿಲ್ಲ. ಲೈಕ್ ಪಣ ಪಪ್ಪನ ಫ್ಯಾಮಿಲಿ ದಡೆ ಪೋಂಡ ಬೇತೆ ಬೇತೆ ರಡ್ಡು ಬೇತೆ ಟೆಂಪಲ್ಗೆಲ್ಲ ಪೋಯರುಂಡು ಅಂಚೆ ಅಕ್ಕಲೊಟ್ಟಿಗೆ ಪೋಂದಲ್ಲ. ಇತ್ತೆ ನಮ್ಮ ಚಾಪರಡು ಚಾಪರಿ ಬೊಕ್ಕ ಪಿದಾಡೋಡು. ಸೊ ಕೋಡದ ಬ್ಲಾಗ್ ನಾನು ಕಂಟಿನ್ಯೂ ಮಲ್ಪರ ಇದ್ದೆ. ಕೋಡದ ಬ್ಲಾಗ್ ಮಶ್ರೂಮ್ ಮಲ್ತಿದ್ದೆ, ಮಶ್ರೂಮ್ ತಿಂದು ಗಟ್ಟಿ ನಿದ್ರೆ ಅಂಚ ಬ್ಲಾಗ್ ಕಂಟಿನ್ಯೂ ಮಲ್ತಿದ್ದೆ. ಇನ್ನು ಕಾಂಡೆನಿ ಇಂಕಲ ಅಮ್ಮ ಚಪಾತಿ ಬೊಕ್ಕ ವೆಜ್ ಕುರ್ಮಾ ಅಂತಿದ್ದೇರು. ಇಟ್ಟು ಮಾತುಂಡು ಒಂಚಿನ ಕಾಲಿಫ್ಲವರ್ ಬೊಕ್ಕ ಮುಂಗೆ ಬೈದಿನ ಪದಿಂಗಿ ಬೊಕ್ಕ ಮುಂಗೆ ಬೈದಿನ ಬಟಾಣಿ ಕ್ಯಾರೆಟ್ ಬಟಾಟೆ ಪೂರ ಬಾರ್ದು ಒಂಜಿ ವೆಜ್ ಕುರ್ಮಾ ಲಾಕ ಮಲ್ದೇರು. ಸೊ ಇದೇನು ತಿನ್ನದ ನಮ್ಮ ರಪ ರಪ ಪಿದಾಡು ಅಲ್ಪ ನಿಕ್ಲಿಗೆ ತಿಕ್ವೇನ್. ಓಕೆ ಮೇರೆ ಕೆಬಿತ್ತೆ ಗಿರ್ ಗಯಾ RIP ಕಾಂಡೆ ಕಾಂಡೆ ಬುದ್ಧಿ ಪರಲ್ಲಿ ನೀನು ಹಂಗೆ ತೋಚಲ್ಲ ಚಿನ್ನು ಹೆಂಗೆಲ್ಲ ಹೀರೋ ರೆಡಿ ಆಗ್ತೀನಿ. ಯಾ ಪೋಪ್ ನೀರು ಮಾತೆಲ್ಲ ತೂಪೆರ್ಚು ನೀ ಬುಲಿಪುನ ಹಬ್ಬತ್ತೀರಿ. పోందుల్ల ఇట్ట ఇంకల ఇట్ట పోలుల్ల నంతురుడుల్ల ఇంక బస్ పూరేల హాయ్ మట్లే హాయ్ మట్లే ఏ నిస్మితక్క ఇదేగా హాయ్ సరే వాదన్న హాయ్ మట్లే ಇಷ್ಟ ಬಂದಿ ತಿರುತ್ತಲಡೆಗೆ ಒಬ್ಬನ ತಿರುಗೇರು ಒಬ್ಬ ಅಡೆಗೆ ಕೈ ಬಿಟ್ಟೆ ಕೈ ಬಿಟ್ಟೆ ಅವ ಮಾದ ಆಲ್ರೆಡಿ ಸ್ಲಾಮ್ ಎನ್ನಿ ಅತ್ತೆ ಇಡ ಬಂದೆ ಬಕ ಬಣ್ಣತ ಒಬ್ಬರ ಹಾಯ್ ಮಾಡ್ಲೆ ಅದೇ ಎಂತ ಕೊಟ್ಟೆ ಹಾಯ್ ಮಾಡ್ಲೆ ಎನ್ನ బిజీలే పాప పునితాను స్ట్రాంగ్ పిల్లర్ మూనులేరు స్ట్రాంగ్ పిల్లర్ ಸೊ ಇತ್ತೆ ನಮ್ಮ ರೀಚಾಯ ಇತ್ತೆ ರೀಚ್ ಏನಾದ್ರೆ ಇದ್ದಾರಲ್ಲ ಇತ್ತ ಬೇರೆ ನಡುಟು ಜಾಯಿನ್ ಆಯ್ತು ಅಂತ ನಾವು ಲೈಫ್ ಒಪ್ಪನಿ 10 ಪೂಜೆ 10 ನಿಮಿಷ ಪೂಜೆ 10 ನಿಮಿಷ ಒಪ್ಪನಿ ಐಬಕ್ಕ ಇಲ್ಲ ಲೈಫ್ ಪ್ರಿಪೇರ್ ಆದ ಬರ್ತೀನಿ ಯಾರು ನಾಗ ಪೇರು ಬರ್ತಾರೆ ಮಿಕ್ಸ್ ಬರ ಮತ್ತೊಂದು ಬರ್ತಾರೆ ಇಂಕ್ಲಿಗೆ ಮಸ್ತ್ ದೂರ ಅದು ಚೂರು ಪಕ್ಕೆಲ್ಲ ಬರ್ಕೊಂಡು ಆಂಡ ಫಸ್ಟಿಗೆ ಮಾತ್ರ ಕೊಡ್ತೀರಿ ಇಂಕ್ಲಿಗೆ ಕಕ್ಕುನ ಅವು ಐತ ಮುಸುಂಟು ಬರ ಫಸ್ಟಿಗೆ ಎನ್ನ ಮುಸುಂಟು ಐತ ಮುಸುಂಟು ಹಾಯಿಗೆ ಹಾಯ್ ಮಾಡ್ತದ್ರಲ್ಲಿ ಇಕ್ಲಿಗೆ ಮಾತಾಡಕ್ಲ ಲೈಟೆಡ್ ಬಡ ಒಂದು ನನ್ನ ಇಂಕ್ಲ ಬಟ್ರ್ ಬೈಜೇರು ಹಾಲು ಕುಂಟಿಗಾದ ಸಜ್ಜಿಗೆ ತಿಂತಾರಿಗೆ ಕುಂಟಿಗಾದ ಸಜ್ಜಿಗೆ ತಿಂತಾರಿಗೆ ಅದು ಕುಂಟಿಗಾನದ ಹಾಲು ತೂಪೌದೆ ಹಾಲು ಹೊಡ್ತಿ ಕುಂಟಿಗಾನದ ಸಜ್ಜಿಗೆ ತಿಂತಾರಿಗೆ ಇದೆಂತ ಪದೆಂಗೆ ಬಲ್ ತಿಂತಾರಿಗೆ ಯಾನ್ ಶೋಪ್ ಮಂತ್ ಇಪ್ಪಿ ಮಂತ್ ತಿಂತೆ ಇಪ್ಪಿ ಯಾನ್ ಚಪಾತಿ ಮಂತ್ ತಿಂತೆ ಇರ್ದ ತಿಂತೆ ಮಕ್ಳಿಗೆ ಮಾತ್ರ ಪದೆಂಗೆ ಇಂಕ್ಲಿಗೆ 2 ಜನಕ್ಕೆ ಬೇಕು ಇಂಕ್ಲಿಗೆ ಚಪಾತಿ ಬಜ್ಜಿ ಹೇಟೆಡ್ ಓದ್ ಬರ್ಕಣ ಬಿಡೈ ಮುಟ್ಟ ಮಂತು ರೀಲ್ಸ್ ಮಾಡ್ತಾರೆ
ఇంకా దాని రీల్స్ పాడవా ఇన్స్టాగ్రామ్ తూలే నీకు ఓకే ಲೇಸ್ ಪೂರ ಒಂಜಿ ಗಲಿಗೆ ಖಾಲಿ ಅಂತ ಸ್ವಲ್ಪ ಬಾರಿ ಮಲ್ಲೆ ಕೈ ಪಾಡ್ತೇವೆ ನಾನು ಕಟ್ಲಿ ಇತ್ತು ನೀವೇ ಮಳೆ ಮಳೆ ಚಾಕ್ಲೇಟ್ ಉಂಟು ತೊಟ್ಟೆ ಪರ ಕೈಟೆ ಉಂಡು ತೊಟ್ಟೆ ತಕ್ಕೆಳ ಜಾಗ ಹೆಜ್ಜಿ ಮೂಲು ಪತೊಂದು ಫೋನಲ್ಲ ಅಂಕಲ್ ನಾಗರ ಪಂಚಮಿ ಪೂರ ಅಂಡ್ ಅನ್ನದೋಡೆ ಕಟೀಲಿಗೆ ಹೋದು ವನಸ್ ಆಯ್ಬೇಕ ಕವತ್ತರ್ ಅಥವಾ ವನಸ್ ಆಯ್ಬೇಕ ಕಟೀಲಿಡು ವನಸ್ ಆಯ್ಬೇಕ ಕವತ್ತರ್ ಬರು ಸೊ ಅಂಚೆ ತೆಂಗಲ್ಲ ಪೋಪು ನಿತ್ತ ಕಟೀಲ್ ಬಸ್ ಪಪ್ಪು ಐತೇನ ಕಟೀಲ್ ವನಸ್ ಆಯ್ಬೇಕ ತುಕದಾಗ ಮಾತೆಲ್ಲ రాదా ಅದೇ ಗಂಟೆ ಒಂದರ ಒಂಬತ್ತು ವನಸ್ಸಕ್ಕೆ ಹೋಗ್ತೀನಿ ಕಡೆ ವನಸ್ಸು ಆಗ್ಬೇಕಾ ವನಸ್ಸು
ಒಂಜಿ 2 kg ಅನ್ನು ಜಾಸ್ತಿ ಆಯ್ತು ಗ್ಯಾರಂಟಿ. ಅದೇ 2 kg ಅನ್ನು ಜಾಸ್ತಿ ಆಯ್ತು. ಏದು ಕೆಜಿ ಇತ್ತು? 50 ಆಗಿತ್ತು. 50 ಇತ್ತು. ಅವ್ಳು ಕಾವ್ಯಕ್ಕ ₹1 ಬಾರ್ದ ಆಶೀರ್ವಾದ ನಂದಿಲ್ಲ ಅಲ್ಪ ಅಲ್ಲಿಗೆ ಆಶೀರ್ವಾದ ಕೊಡ್ಚು ₹1 ಕಾವ್ಯಕ್ಕ ಕಾವ್ಯಕ್ಕೆ ₹1 ಬರ್ನಕ್ಕೆ ಒಂದಲ್ಲ ಆಶೀರ್ವಾದ ಚಿಂಟು ಅಡ್ಲ ಈಗ ಚಿಂಟುಗೆ ಮಾತ್ರ ಕೊಡ್ನಿ ನಿಕ್ಕೊಳ್ಜಿ ಪೋಯ್ ನಮ್ಮ ಪೋಯ್ತ ಗಟ್ಟಿ ಅಂಡಿ ಚಿನ್ನದ ಎಂಕನ अड्डा है हमारा हिंदी बहुत खराब है चंदा कवना पंच डायलॉग इंकले गंदी ये कुल्लू है यू इधर कुल्लू है हाँ यू इधर कुल्लू है हम देखते हैं क्या यार तो ऐसा मत बोले जिंचिन पसीना पसीना बारिश बत्तने कोडे उड़पगता बारिश बत्तने कोडे उंडता ಒನಸ್ತಿಕ್ಕಿ ಬೋಕ ಮಾತಾಡಲ್ಲ ಎನರ್ಜಿ ಬರ್ತದೆ ಎನರ್ಜಿ ಡೌನ್ ಆಪುನ್ ಫೋನಾಗ ಐನು ಲೆಪ್ಪರೆ ಬಂದು ಮಾತಂಗಡಿ ಬಂದು ಅಲ್ವ ವನಸಾಧನ ಮಸೀದ ಬರ್ತೀನಿ ಜ್ಞಾತ ರಶ್ಯದ ಜನ ಸೊ ಪಿಂಕ್ಲೆಗ್ ಕಬತ್ತರ್ಗೆ ಪೋಯರುಂಡು ಸಾರಿ ಕವತ್ತರ್ಗೆ ಹೋದು ಐಬಕ ಇಲ್ಲಾಗ ಓಕೆ ಗೂಳ್ದದೊಂದು ದುಂಬುದ ಕಾಲದ ಗೋವೆಲು ಕವತ್ತರ್ ದೇವಸ್ಥಾನ ಅಂದು ಹಿಂಗೆ ಕವತ್ತರ್ ದೇವಸ್ಥಾನ ಕವತ್ತರ್ ದೇವಸ್ಥಾನ ಅವು ಮೇಯ್ನ್ ನಮ್ಮ ಎಕಡೆ ಪೋಯಿನವಕ ಎಲ್ಲೆಲ್ಲ ಟೆಂಪಲ್ಸ್ ಇದು ಪಂಡದನ ಸರಿಯತ್ತ ಸರಿ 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 ಗಾಡ್ ಓನ್ಲಿ ಕ್ಯಾನ್ ಜಡ್ಜ್ ಗೆದೆ God only can judge. Judge man. Judge me.
ಈ ಮೂರ್ತಿ ನಿಕಲ್ ತೂವೊಂದುಲಾರು ತಂದು ಕಡೆ ಅಂತ ತೋಜಾಯತೆ ಅವೇ ಮೂರ್ತಿ ಫಸ್ಟ್ಗೊಂದು ಇತ್ತೀನಿ ಐ ಬೊಕ್ಕ ಒಂದು ನೆಕ್ಸ್ಟ್ ಸೆಕೆಂಡ್ಗೊಂದು ಇತ್ತೀನಿ ಐ ಬೊಕ್ಕ ನಕಲು ಇಂದು ಇತ್ತಂಡ ಹಬ್ಬಗ ದಾರಗ ಸೊನ್ನೆ ಗಿಂಡೆ ಹಬ್ಬಗ ದಾರಗ ಸೊನ್ನೆ ಗಿಂಡೆ ಒಂದು ಫಸ್ಟ್ಗೆ ಅವು ಇತ್ತೀನಿ ಅಲ್ಪ ಐಬಕ್ಕ ಅಂದು ಆಯ್ನಿ ಇಂದು ಮಲ್ತೀನಿ ಅಕಲ್ ಐಬಕ್ಕ ನು ಮಂತೀನಿ ಐಬಕ್ಕ ಇತ್ತ ಲಾಸ್ಟ್ಗೆ ಅಕ್ಲು ಇಂದು ಇತ್ತೇರು ಪಂಡ ಮುಲ್ಪೊಲ್ಲೇರ್ ನೆಕ್ಸ್ಟ್ಗೆ ಮುಲ್ಪೊಲ್ಲೇರ್ ಅಕ್ಕಲ್ ಹಬ್ಬಗ ದಾರಗ ಸೊನ್ನೆ ಗಿಂಡೆ ಅಕ್ಕಲ್ ಮೂಲ ನಮ್ಮ ಪರಕ್ಕೆ ಆದ ಮುಲ್ಪ ನಮ್ಮ ಕುಡುನ್ ಕೊರ್ಪ ಅವು ಮಾತ ಪರಕ್ಕೆ ಕಂತದ್ದು ನಮ್ಮ ಮೂಲು ಒಂದಕ್ಕೆ ಪಾಡ್ಯಾರ ಕಟ್ಟರಾಗ ಮುಲ್ಪ ಕುಡು ಉಂಡು ಮುಲ್ಪ ತಾರಾಯ್ ಮುಲ್ಪ ಕುಡು ಉಂಡು ಸೊ ಮೂಲ ಮಾತಾರ ಒಂದೊಂದು ಪುರಾತನ ದೇವಸ್ಥಾನಗೆ ಚೈತ ಮುಲ್ತೆಂಕಲ್ನ ದರ್ಶನ ಅಂಡು ನನ್ನ ಇಲ್ಲಕ್ಕೆ ಹೋಪು ನಮ್ಮ ಜಾರಂದಾಯ ಶ್ರೀ ಧೂಮಾವತಿ ಅಕ್ಕನ್ ಬಿಡ್ದು ಒರಿ ತಿನ್ನೊಂದಿಲ್ಲ ಮೂಲು ಜಿಂಜ ಕೊಡು ಹೆಂಗನ ಇತ್ತ ಪೂರ ಕವತ್ತರ್ ಪೂರ ಅಂಡ್ ನನ್ನ ದೂರ ಹೋಟೆಲ್ ಪೋಯಾರುಂಡ ನನ್ನ ಹೋಟೆಲ್ ಪೋದು ಚಾ ಬರ್ದು ಆಯ್ತ ಚಾಯ ಐಬಕ್ಕ ನಮ್ಮ ಸೀದಾ ಇಲ್ಲಾಗ ನಮ್ಮ ಇಲ್ಲಾಗ ಅಂತ ಬೇದಾದ ನಾ ಬಿಸಿ ಉಳ್ಳೇರಿತ್ತೆ ಓ ಸ್ಟೇಟಸ್ ಪಾಡ್ನೇಟ್ ಬಿಸಿ ಉಳ್ಳೇರು ಅಂತ ನಮ್ಮ ಹೋಟೆಲ್ ತಿಕ್ಕುವ ಎಕಡೆ ಜತ ದುಪ್ಪನಾಗ ಡಿಜೆ ಪಾಡ್ಲೆ ಪಂಡಲ ಪಾಡೊಂದಿದ್ದಾಂಡು ಐತೆ ಡಿಜೆ ಪಾತ್ರೆದುಲ್ಲೆ ಅಂತ ಗೊತ್ತಾನ ಅಂಚ ಡಿಜೆ ಜೋರ್ ಪಾಡೊಂದುಲ್ಲೆ ಪೋಯಿ ನಾನು ಬಾಯ್ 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 Bye bye. Bye bye. Bye bye. Bye. Bye one play. Bye bye. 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 Bye bye. ಎಂಗ್ಲ ಎತ್ತಿ ಆಯ್ತು ಎಂಗ್ಲ ಇಲ್ಲ ಕೋಪುನಿ ಸೀದಾ ಸೀದಾ ಇಲ್ಲಡೆ ಕೋಪುನಿ ನಮ್ಮ ಅಕ್ಕೇನೇ ಇರೋದು ದೂರ ಪೋಯಿನ ಹಾ ಹೂವಿನ ಅಂಗಡಿ ಬಂದಾಗ್ಬೇಕು ವಾಪಸ್ ಬರುವಾಗ ಬಂದಾಗ್ಬೇಕು ಫೈನಲಿ ಎಂಗ್ಲಿತ್ತು ಇಲ್ಲಾಗ ಬತ್ತಾ ಸೊ ಈ ವ್ಲಾಗ್ ಗೀತೆ ಈ ವ್ಲಾಗ್ ನೋಡಿಗೆ ಏನು ಮಾಡ್ತಂದಿಲ್ಲ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಪ್ಪು ವಿಡಿಯೋ ಇಷ್ಟ ಆದಿತ್ತಿನ ವಿಡಿಯೋ ಒಂದು ಲೈಕ್ ಮಾಡ್ಪಲೆ ಆ ಚಾನಲ್ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದ ಜನ ಇತ್ತಿನ ಸಬ್ಸ್ಕ್ರೈಬ್ ಆಗಪ್ಪ ಈ ವಿಡಿಯೋ ಏನು ಮಾಡ್ತಂದಿಲ್ಲ ಸೊ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಬಾಯ್